ನನ್ನ ಮೇರ್ನ ಅದು ಒಂಜಿ ಒಂದು ನೆಕ್ಕದ ಬೊಕ್ಕ ಇಂಚಿನ ಗೊತ್ತುಂಡ ಇಂಚ ಒಂಚೂರು ಡ್ಯಾನ್ಸ್ದ ಅವು ಪ್ರೊಡ್ಯೂಸರ್ಗೆ 24 ಟೈಪ್ ಬೋರ್ಡ್ ಮಂಡೆ ಸೊ ಒಂಜಿ 6 ಹಂಚಿ ಪಿರ ಗಾಡಿ ಇಡ್ ತೂದು ಒಂಜಿ ರೊಮ್ಯಾಂಟಿಕ್ ರೊಮ್ಯಾಂಟಿಕ್ ಅದು ಇರ ಫುಲ್ ಬೇರಿ ಮಾತ್ರ ಇತ್ಯಾವ್ ಮಾರ್ನಿಂಗ್ ಬೇರಿ ಇಪದ ಕೊಪ್ಪಾಡು ಇತ್ಯಾವ್ ಮಾರ್ನಿಂಗ್ ಬರೋಡು ಕೆಕ್ಕಿಲ ಒಂದು ತಿರ್ಗಾರ ಬರಲಿ ಆ ಕೆಕ್ಕಿಲು ಒಂಚು ಅಂಚಿಯಾ ಅತ್ತ ಕೆಕ್ಕಿಲ ಈ ಮೇಕ್ ಬರೋಡು ಕೆಕ್ಕಿಲ ಈ ಮೇಕ್ ಬರೋಡು ಬೇರಿಲ ಈ ಮೇಕ್ ಪೋಡು ಜುವ ಫುಲ್ ಆ ಮೇಕ್ ಓಕೆ ಫುಲ್ ತಿರ್ಗಾಡು ಆ ಕೆಕ್ಕಿಲ ನಿಂಚ ತಿರ್ಗಾಲೆ ಈ ಬಾಯ್ ಅಂಚು ಬಾಯ್ ಮರೆ ಆ ಜನ ಕಣ್ ಬಾಯ್ ಬಿಡ್ದು ತೂಪುನಿಗೆ ಇಂಚಿನೆ ಈರದ ಫೋಟೋಗ್ರಾಫರ್ ಅಸಿಸ್ಟೆಂಟ್ ಮರೆ ಇರ ಅಂಚ ಪುರ ಮನ್ ಪಟ್ ಪೋಚಿ ಬೊಕ್ಕ ಇಂಚಿನ ಐಕೆ ತೂಪುಂಡವು ಅಯ್ಯೋ ತೂವಾಡು ಆಗ ದಾದ ನಿಂತ ಒಂದು ಚಾನ್ಸ್ ತೆಗೆದನು ತೂವಾಡು ಇರಾನ ಆತ ಚೀಪ್ ಆತು ತೂಪುಣ ಪಡ್ಚಿದೆ ಬಂಡ ಆಯ್ ಒಳ್ಳ ಆ್ಯಂಗಲ್ ತತ್ತಂಡಾರಪ್ಪ ಪನ್ಪೆ ಅಂಚಾತು ತೂಪುಣೆ ಗೊತ್ತಾರೆ ಅಂಚ ಅರ್ಬುಡು ತೂಪುಣ ಎತ್ತೆ ಅರ್ಬುಡು ತೂಪುಣ ಇದೇ ಅರ್ಪೇಣ ಅವಳೇ ಸೈಪಿಜೇನ ಹಾಂ ಫ್ರೀ ಅದೇ ಒಂದು ಲೈಟ್ ಆಗುಜಿ ಅಲ್ಲ ನಾನು ಒಂದು ಬರಿಕುಂಟ್ಲೆ ಬೇರೆ ಬರ್ಚಿ ಜೆತ್ತದ ಗೆಪ್ಪುನು ಬರ್ಚಿ ಜೆತ್ತದ ಗೆಪ್ಪುನು ಬರ್ಚಿ ಈ ಗಾಡಿದ ಮಿತ್ತು ಬೋರ್ಡ್ ಅವ್ನು ಕುಲದ ಗೆಪ್ಪಲೆ ಅವ್ಳು ಜೆತ್ತದ ಗೆಪ್ಪುನು ಬರ್ಚಿ ಈಗೆಂತ ಫೋಟೋ ಮುರ್ಚಿತ್ತನ ಬೇ ದರಿದ್ರ ಬತ್ತಿನೇ ಮಾರ್ಯ ನನ್ನ ತೆಂಜ ಸನ್ ಬರ್ರೆ ಸ್ಟಾರ್ಟ್ ಆನ್ ಮೇರೆ ಒಂಚೂರು ಅವಳೆ ಅಂತಲೇ ಒಂಚೂರು ಮೂವ್ ಆಪಿಲ್ಲ ಕೌಂಟ್ಲಿ ಮೂವ್ ಆಪಿಲ್ಲ ದುಂಬರಚ್ಚಿ ಅಲ್ಪಾರ್ದೆ ಖಾಲಿ ಆಕ್ಷನ್ ಮಾತ್ರ ಸ್ಲೋ ಫೋಟೋ ತೆಪ್ಪುನಕ ಫಾಸ್ಟ್ ಮೆಲ್ಲ ಮೆಲ್ಲ ಪತ್ತನ್ ಮೇ ನಾನು ಓಕೆ ಚಾಯ್ ಫೋನ್ ಬರಂದು ಚಾಯ್ ಇಂಚ ಮಲ್ತನ ಆಪುಜಿ ಬೇರೆ ಐಕೆ ಮೊಕಲ್ನ ಪ್ರಾಬ್ಲಮ್ ಎಂಚಿನ ಬಂಡ ಒಂಜಿ ಅಕಲ್ನ ಟೈಮಿಗೆ ಬೋಡು ಬೊಕ್ಕ ಒಂಜಿ ಎತ್ತಿ ಶೂಟದ ಟೈಮ್ ನಡುಟು ಒಂಜಿ ಫೋನ್ ಬರ್ಪಿನಿ ಎತ್ತು ಅಯ್ಯೋ ದೇವರೇ ಮೊಕಲೇನು ಸಾಂಗ್ ನೇನು ಇದೇ ಮಾತ್ರ ಕಣದಿನ ಬೇತಿಕ್ಕೆ ಮತ್ತೆ ಕೊಣೋತಾರೆ ಮತ್ತೆ ಫೋಟೋ ಶೂಟಿಗೆ ಲೆಸನ್ ಹೋಗ್ಬಿಡತ್ತೆ ಫಿಲ್ಮ್ದು ಆಫರ್ ಬಂದಾಗ ನಮ್ಮನ್ನ ದಿನ ಬೋಡತ್ತೆ ಹಲೋ ಪೊಂಜನ ಫಿಗರ್ ಮಾತ್ರ ಸೂಪರ್ ಫಿಲ್ಮಿಗೆ ಬಂತಿಲ್ಲ ಹೂವಾಂಡಲ ಅಂದು ಈ ಇಂಚಿನ ಮಾಡೆಲ್ ನಕಲ್ ಏನು ಕಾಣತದುಂಡತ್ತೆ ನೀವು ಫೋಟೋ ಶೂಟ್ ಮಲ್ಪುನು ವಿಡಿಯೋ ಶೂಟ್ ಮಲ್ಪುನು ಒಂದು ಸುಲಭದ ವಿಷಯ ಆಯ್ತು ನರಕ ಬತ್ತಿನಟ್ ಅತ್ತಿ ಅಂಚಿಡ್ದು ಅಕಲ್ ಡೈಜೆಸ್ಟ್ ಮಲ್ಪುಡು ಇಂಚಿಡ್ದು ನಿಕ್ಲೆ ಡೈಜೆಸ್ಟ್ ಮಾಡ್ಬೋದು ಈ ಫೋಟೋದ ಆಲ್ಬಮ್ ಮದ್ಮೆ ಆದ್ ಅಕಲ್ನ ಜೋಕುಲು 10ನೇ ಕ್ಲಾಸ್ ಹೋನಾಗ ಇರ್ನ ಆಲ್ಬಮ್ ರೆಡಿ ಆಪುನತ್ತೆ ಅಕಲ್ನ ಕಾಸೆಲ್ಲ ರೆಡಿ ಆಪುನ ಅಪಗನಿ ಆತನೇಟ ಅಕಲ್ನ ಕಾಸ್ ತಿಕ್ಕು ಜನ್ನ ಇರ್ದ ಆದ ಪನ್ಪ ಎಂಚಿನ ಪಾತಿರ್ನಿ ಸರ್ ಅಂಚತ್ತಾವು ನಿಕುಲ್ ఏ పండల టైముడు ఆల్బమ్ కొర్తిన ఉండన్న మద్మేద టైముడు కొర్నేత కాసు కొర్తిన ఉండన్న మేరే ఇర్న పుదరించిన వండర్ ಕೈಲಾಶ್ ಐಕೆ ಲಾಶದ ಫೋಟೋ ಟು ಬಾರಿ ಓಕೆ ಒಬ್ರುಕ ಐತೆ ಈ ಒಂಜಿ ಮೊಬೈಲ್ ಫೋನ್ ಬತ್ತಿ ಬೊಕ್ಕ ಹೊಸತ್ತು ಕೆಲವೇರು ಈ ಐಫೋನ್ ಉಡೇ ಪಿಕ್ಚರ್ ಶೂಟಿಂಗ್ ಮಲ್ಪೇರು ಅವು ಬುಡ್ಕ ಈ ಮೊಬೈಲ್ ಬತ್ತಿ ಬೊಕ್ಕ ನಿಕಲ್ನ ಬಿಸ್ನೆಸ್ ದಾಲ ದಕ್ಕೆ ಬೈದಿನ ತಾಲಜಿ ಎಪ್ಪಲ್ ಮುಸುಮ್ಮಿ ಬತ್ತ ಬೈದಿನತೆ ಐದು ಬಕ್ಕನೆ ಉಪದ್ರ ಸ್ಟಾರ್ಟ್ ಆತೀನಿ ತಾಪಣ್ಣ ಎಂಕ್ಲು ಮದ್ಮೆದ ನೆಟ್ ಮಂತ ಪಡು ಉಂತೊಂದು ಎಂಕ್ಲು ಮದ್ಮೆದ ಅಕ್ಲು ಫೋಟೋ ತೆತ್ತೊಂದು ಆತ ಬರ್ತನಕ ಮದ್ಮೆಗೆ ವಿಶ್ ಮಾಡ್ತಾರೆ ಬೈದಿನಿ ಆಯನ ಮೊಬೈಲ್ ಎಪ್ಪಲ್ ಎಂಡ ಕೊಡ್ದು ಬಂದ್ಪೆ ಒಂಜಿ ಫೋಟೋ ತೆಪ್ಪಲೆ ಯಾಂದೆ ಪೂಜೆ ಚಕ್ ಯಾಂದೆ ಪೂಜಿ ನಮ್ಮ ನೆತ್ತ ಒಂಜಿ ಇಂದು ಇಂಚಿನೆ ಅವು ಇಂಚಿನ ಮೊಬೈಲ್ ಅಂಚಾದ ಎಂಕ್ಲೆಗ್ ಕ್ಯಾಮರೋಡ್ ಬತ್ತಿಲೆಕ್ಕ ಮೊಬೈಲ್ ಬರ್ಪುಜಿ ಮೊಬೈಲ್ ಏತ್ತೇ ಬರ ಮೊಬೈಲ್ ಗೆತ್ತು ಗೊತ್ತುಜಿ ಗೊತ್ತುಂಡು ನನಗೆ ಗೊತ್ತುಂಡು ನಾನು ದೆಪ್ಪುಣೆ ಅಜ್ಜಿ ದಾಯ ನಮ್ಮ ತೆತ್ತದ ಕೊರಡೆ ನಮ್ಮನ್ನು ಬೇಲೆ ಇಲ್ಲ ಇದ್ದೀನಿ ಮದ್ಮೆದ ಪಾರ್ಟಿ ಅತಿ ಒಮ್ಮೆ ಅತ್ತಿತ್ತೆ ಮದ್ಮೆ ಪೋಡು ವಾ ಫಂಕ್ಷನ್ ಪೋಡು ಇತ್ತಿನ ಮಾತಕುಲ್ಲ ಫೋಟೋಗ್ರಾಫರ್ ಬಂಡ ಇತ್ತೆ ಈ ಮೊಬೈಲ್ ಹಿಂಗಿದಿನತೆ ದುಂಬ ಒಂಜಿ ಸ್ಟುಡಿಯೋದಾಗ ಗೌರವ ಇತ್ತನಿ ಒಂಜಿ ಮದ್ಮೆಗಂದ ಆಯನ ಪೋದು ಬುಕ್ ಮಾಡ್ಬೋಡು ಆಯನ ಸ್ಟುಡಿಯೋ ಪೋದು ಕಾತುಕುಲ್ಲೋಡು ಯಾರು ಬತ್ತೇರಿ ಇತ್ತೆ ಅರ್ಪೇರಿ ಅರ್ಧ ಗಂಟೆ ಅರ್ಪೇರಿ 4 ಗಂಟೆ ಅರ್ಪೇರಿ ಮತ್ತು ಕಾತು ಕೂತು ಆತು ಪೊರ್ತು ನಮಕ್ ಮದ್ಮೆ ದುಂಪು ಬದಲ ರೆಸ್ಪೆಕ್ಟ್ ಫೋಟೋಗ್ರಾಫರ್ ಬತ್ತೀರಿ ಲಕ್ಕದಂತ ಇತ್ತೆ ಓಲ್ಡು ಇತ್ತೆ ಫೋಟೋಗ್ರಾಫರ್ ನಕಲ್ ಕೆಲವು ಸಾರಿ ಫೋಟೋಗ್ರಾಫರ್ ನಕಲ್ ಮಲ್ಪುಡು ಅಂಚೇನಿ ಮದ್ಮೆ ದುಂಪುಡು ಫೋಟೋ ತಂದುಲ್ಲ ಇರ್ತಿ ಒಂಜಿ ಜನ ಮದ್ಮೆಗೆ ಎದುರು ಕುಲ್ದಿನಕ್ಲೆ ಮದ್ಮೆ ತುಯ್ಯಾರಜ್ಜಿ ಮುಕ್ಕೂಲೆ ಫುಲ್ಲು ಕ್ಯಾಮರಾ ದಕ್ಕಲ್ಲ
ಈ ಫೋಟೋಗ್ರಾಫರ್ ನಕಲ ಮುಕ್ಕುಲೇ ಉಂಟು ಇಡೀ ಮದ್ಮೆ ಫಂಕ್ಷನ್ ಹಾಲ್ ಮಲ್ಪುನಿ ಈ ಫೋಟೋಗ್ರಾಫರ್ ಫೋಟೋಗ್ರಾಫರ್ ನಕಲಿಂದ ಹತ್ತು ಅಕಲು ಫೋಟೋ ಕ್ಲೀನ್ ಬತ್ತಿನ ಪಕ್ಕ ಕಾಸು ಕೊರ್ಪಿಚಿರಿಂದ ಆ ಪೋಡಿಗೇಡು ಮುಕ್ಕಳು ಕ್ಲೀನ್ ತೆಪ್ಪು ನಕಲಿನ ಬೆದ ಬೆತ್ತ ಆ್ಯಂಗಲ್ ಉಂತಾದು ಇನ್ಸ್ಟಾಗ್ರಾಮ್ ಉಡು ಪುರ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಈ ಜವಾನಿಯರು ಪುಂಡುಲು ಪುರ ಎಂಚಿನ ಕಲ್ಲರು ಮಲ್ತದು ಏತು ಬೊಲ್ದು ಏತು ಪೊರ್ಲು ತೋಜುನಿ ಅವು ನಿಗುಲ್ ಮಲ್ತು ಕೊರ್ಬಿನ ಅವು ಕ್ಯಾಮ್ರಾ ಉಂಡತಿ ಕ್ಯಾಮ್ರಾ ಆಯ್ತು ಪೂರ ಆಪ್ಷನ್ ಉಂಟು ಎಂಚ ಬೋರ್ಡು ಅಕುಲ್ ನಿಜ ತು ಎರಡ ಒಂಜಿ ಪಗೆಲಕ್ಕೆ ಒಂಜಿ ಗ್ಲಾಸ್ ನೀರ್ಲ ಕೊರ ನೀರು ಹತ್ತ ಅಕ್ಲೇನ್ ತೂಂಡ ಬಲಿಪು ಕುಲೆ ಬರ್ತನೆ ಅವಿ ಕೆಲವರು ನೋಡಿ ಮತ್ತ ಶರೀರ ಎಲ್ಲ ಸರಿ ಇಜ್ಜಿ ಫೇಸ್ ಎಲ್ಲ ಸರಿ ಇಜ್ಜಿ ಮತ್ತ ಅದೇ ಆಂಡ ಫೋಟೋ ಬಾರ್ಚ್ ಹೋಗ್ತೇವೆ ಅವು ನಿಕುಲ್ ಅಂಚ ಮಲ್ತು ಕೊರ್ಪಾರ ಫೋಟೋ ತೂತು ಮದ್ಮೆ ಮಗೆ ಪೋಯ್ ಅತಿ ಫೋಟೋ ತೂತು ಮದ್ಮೆ ರಾಲಿ ಅಂಚ ನಿಕುಲ್ ಕೆಲವು ಜನ ನಂಚ ಮಂಗೆ ಮಲ್ದಾರ್ ಅದೇ ಎಂಕಲ್ ಮಂಗೆ ಮಲ್ಪು ನೆತ್ತನ್ನ ಅಕ್ಕಲು ಒಂಜಿ ಆಚೆರಿ ಬತ್ತು ಪನ್ಪೇರು ಎಂಕಲ ಫೋಟೋ ಶೋಕ್ ಬರೋಡು ಅಪ್ಪಗ ಅಕ್ಕಲು ಕಾಸು ಕೊರ್ಪೇರತಿ ಅಪ್ಪ ನಮ್ಮ ಶೋಕ್ ಮಲ್ತು ಕೊರಚ ಈ ರೀತಿ ಕಾಸು ಕೊರ್ಪೆ ಬಂದ ಊಲ ಬೇಲೆ ಗೊತ್ತೊಂಜಾರ ಈಜಿನ ಆ ಪುಣ್ಣ ಪತ್ತೊಂದು ಇರು ತಿರುಗುವಾರ ಈ ಇನ್ನೂ ಆಣತ್ತೆ ವೆಡ್ಡಿಂಗ್ ಆಣತ್ತೆ ಐದು ಬಕ್ಕ ಪೋಸ್ಟ್ ವೆಡ್ಡಿಂಗ್ ಅಂತೂ ಅವು ಇಂಚಿ ನಾವು ಅವು ಬೇತೇನೆ ಆಯ್ನಿ ತಾಕಲ ಮುಸುಂಡ್ರು ಸಮಾಧಾನ ಅನ್ಪೇರೆ ಸಾಧಾರಣ ಮುಗಳಿಗೆ ರಡ್ಡು ಜನಕ್ಲ ಕಟ್ಟಿಬಿಟ್ಟು ಮದ್ಮೆದಾನಿ ಮದ್ಮೇದ ಮನದಾನೆ ಸ್ಟಾರ್ಟ್ ಆಗ ಮತ್ತೆ ರಾತ್ರಿನೇ ಸ್ಟಾರ್ಟ್ ಆಗ ನೇರೇ ಗೊತ್ತು ನಂಗೆ ಗೊತ್ತು ಜೊತೆ ರಾತ್ರಿದ ಫೋಟೋದ ಪೆರಿಜತೆ ರಾತ್ರಿದ ಫೋಟೋದ ನಮಗೆ ಪೆರಿಜ್ ಅಂಚ ಅದು ಬೊಚ್ಚಿ ಪನ್ನೆಲ್ ರಾತ್ರಿ ಇರ್ತು ಪುಲ್ಯ ಮುಟ್ಟ ಅಕ್ಕಲ ಫೋಟೋ ಶೂಟ್ ಮಾಡ್ತಂದು ಪೀರು ಆಣತಿ ಪುಲ್ಯ ಕಾಂಡ ಇಲ್ಲಡೆ ಪೋದು ಪೀರ ಫ್ರೆಶ್ ಆಯ್ತು ಪೀರ 8 ಗಂಟೆ ಹಾಲ್ಗೆ ಬರೋದು ಎತ್ತು ಭಂಗ ಬರ್ಪೀರಿ ಅಕ್ಕಲ ಬಗ್ಗೆ ಏರ್ಲ ಯೋಚನೆ ಮಲ್ಪಿದ್ದೀರಿ ಭಂಗ ಬತ್ತು ಫೋಟೋಗ್ರಾಫರ್ ನಕ್ಲಿ ನಮ್ಮ ವರ್ಕ್ ಮಲ್ಪೀರಿ ನಮ್ಮನ್ನು ಪೊರ್ಲು ತೊಚ್ಪಾವನೆ ಹಾಕಲಿ ಅವು ಮೈಂಡ್ ಡಿಚ್ ಐದು ಬಕ್ಕ ಇನ್ನು ಪೆನ್ ಡ್ರೈವ್ ಪಾಡ್ದು ಕೊರಲಿ ಚಿಪ್ಪು ಪಾಡ್ದು ಕೊರಲಿ ತಿಗಲ್ದ ಕಟ್ಟೋ ಪಾಡ್ದು ಕೊರಲಿ ಬಂದು ತೈತೊಂಡೇರಿ ಆಲ್ಬಮ್ಗೆ ಏನಾಗ ಬಿಡ್ಸಿ ಅನ್ಪೇರಿ ನಮ್ಮ ಆಲ್ಬಮ್ ತಿಕ್ಕೊಂಡು ಐಟೊಂದು 2-3 ಆಪುಂಡು ಬಂದು ನಮ್ಮ ಆಚೆ ಡುಪ್ಪು ಕಡೆ ಕಾಣಗ ಅವಲೇಚಿ ಅಂಡ ಇಂದು ಕೊಣತ್ತೆ ಪೆನ್ ಡ್ರೈವ್ ಐತ ಕಾಸ್ಟ್ಲ ಐಚಿ ಎತ್ತೋ ಜನ ಕೆಲವರು ಕೊರಿಯರ ಕಾಸು ಉಪ್ಪುಂಡು ನಮ್ಮಡೆ ಪೋಯರ ಟೈಮ್ ಇಪ್ಪಂದೆ ಅಕಲ್ನ ಕಾಯಿಟ್ಟು ಅವು ಖರ್ಚಾದು ಬೊಕ್ಕ ನಮ್ಕಲ್ ಪೋನಾಗ ತೂಕ ಒಂಜಿ 1 ವೀಕ್ ಕಾಪಲಿ 1 ವೀಕ್ ಕೊರ್ಪೆನ್ ಯಾನಿರೆ ದಿತ್ತಿದ್ದಿತ್ತೆ ಅಂಚಿನ ಬತ್ತ ಪ್ರಸಂಗಗಳು ಜಿಂಗೆ ಉಂಡು ನಿಜವಾದ ಬಂದ್ಪುಂಡ ಕ್ಯಾಮ್ರಾ ನಮ್ಮ ಫೋಟೋಗ್ರಾಫರ್ ನಕಲು 3 ತಿಂಗಳು ಮಾತ್ರ ವರ್ಷೋಡು ಬೇಲೆ ಪುಣ್ಯಕಲು 3 ತಿಂಗಳದ ಬೇಲೆಡು ಐಡಿ ವರ್ಷದ ಎಪ್ಪು ಪನ್ನಗಂಜನ ಅನ್ಪೇರು ಕ್ಯಾಮ್ರಾಮನ್ ಆತ್ತೆ ತೊಂಡು ಈತ್ತೆ ತೊಂಡೇನು ಎಂಕಲ್ನ ಬಂಗದ ಬಗ್ಗೆ ಏರ್ಲ ಪಾತಿರ್ಜಿ ಪಾತಿರ್ಬೇರೆ ಇದು ಇರ್ಲ ಬಕ್ಕ ಲಾಸ್ಟ್ ಫೋಟೋ ದೇತಾಯಿ ಬಗ್ಗೆ ಇರ್ಲ ಇಂಚನೆ ಮಲ್ಪುಣತೆ ಅತ್ತೆ ಯಾನ್ ಕಾಸು ಕೊರ್ಪೆ ಅವು ಕಾಸು ಕೊರ್ಪುಣ ಎಡ್ಡೆ ಮನಸ್ಸು ಬೋಡು ಎಡ್ಡೆ ಮನಸ್ಸು ಇತ್ತಿನ ಎಂಕಲ್ಲ ಬದುಕೋ ನಿಕಲ್ಲ ಬದುಕೋ ನಿಕಲ್ ಫೋನ್ ಅಡ್ವಾನ್ಸ್ ಗೆ ನೋಡಿ ಅಡ್ವಾನ್ಸ್ ಇತ್ತೆ ಇರು ಕೋಡೆ ಫೋನ್ ಮಲ್ಪುಣ ಕನೆ ಬಂಡರು ಅಲ್ಪನೆ ಆನ್ ದ ವೇ ಕೊರ್ಪೆ ಅವ್ಲು ಕೊರ್ಪೆ ಮೂಲ್ ಕೊರ್ಪೆ ಬತ್ತೀರ್ ಸ್ಟಾರ್ಟ್ ಮಾಡುವ 5 ನಿಮಿಷ ಮುಗಿಪೋಡು ಉಲ್ಲೇ ಮಾರ್ಯ 5 ನಿಮಿಷ 5 ನಿಮಿಷ ಮುಗಿಪೋಡು ಎಂಕ್ ಲೇಟ್ ಆಂಡು ನೀನು ಒಲ್ತು ಕಳೆ ದರಿಯ ಪಕ್ಕಡೆ ಇದ್ದಿಲ್ಲ ಕೈ ಬೇಡವ್ರಿ ಕಿರಣ್ ತಿಕ್ಕ ಕೈ ಬೇಡನೆ ಗೊತ್ತಾಗತ್ತ ಮರ್ಲೆ ಲೆಕ್ಕ ಮಲ್ತೊಂದು ಅದೇ ಇತ್ತ ಫಸ್ಟ್ ಕೊರ್ಲೆ ಅತೆ ಗೊತ್ತುಂಡ ಇರೆ ಫೋಟೋಗೆ ಪರ ಗೊತ್ತುಂಡ ನಿಗ್ಲ ಗೊತ್ತುಂಡ ಎಲ್ಲ ಸರ್ವಿಸ್ ತೂನಾಗ ಕಾಡು ಮನುಷ್ಯನಲ್ಕ ತೋಜುವ ಮಾರ ಕಾಡು ಮನುಷ್ಯ ಹೊರ ಪಾಡ್ದೆ ಅವು ಬಿಡ್ಚಿತ್ತೆ ಓಯ್ ಯಾನ್ ಮಲ್ಪೆ ಇರೇಕು ಇರ್ನ ಬೇಲೆ ಇಂಚಿನ ಫೋಟೋಗೆ ಪುನಃ ಓಕೆ ಎಂಚೆಲ್ಲ ಬರಡು ಫೋಟೋ ಅಲ್ಲದು ಪೋಡಂಚು ಮಣ್ಣಿಂದ ಎಲ್ಲ ಗಾಡಿ ಬತ್ತನ ಪಣ್ಣು ಮರೆ ಖಾಲಿ ಅಸಿಸ್ಟೆಂಟ್ ಅಂಡ ಅವನು ಇಂಗ್ಲಿಷ್ ಅಡಿಕೆ ಹೊಡಕ್ಕೆ ಪೋಯಾರು ಮುದಿಲ್ಲ ಇಂಚದಿಲ್ಲ ಬೇಟವರ್ನು ಆ ಜನ ಪೋಂಡು ಮಾರಿ ಆ ಜನ ಪೋಯಾರನೆ ಕಾತೊಂತೀನಿ ಇಂದು ಲಾಸ್ಟ್ ವಾರ್ನಿಂಗ್ ಇದೆ ಹೆಂಗೆ ಅದು ಹೆಂಗೆ ಇಂಚ ಪಾತಿರ್ನಾಗ ಪ್ರಾಂಪ್ಟ್ ಮಲ್ಪನತೆ ಅಂದ ಬಂದ ಹೆಂಗೆ ಬೆಚ್ಚಾಪುಂಡು ಬೇತಗಳು ಪಾತಿರ ಬಲ್ಲಿ ಉಪ್ಪಾಡು ಹಾಗೆ ಗೊತ್ತು ಜೀರಿ ಡೈರೆಕ್ಟ್ ಹಾಯ್ ನೆಂತಿ ನೀರು ನಟು ಎಂದು ಅಂಚತ್ತ ಅವು ಆರು ಅವು ಒಂದು ಸ್ವಂತ ಆಗೆಲ್ಲ ಹುಷಾರಿದ್ದೀರಿ ಮಾರಿಗಳೇ ಅಂಚ ನೆರೊಂದೇ ಉಪ್ಪಡಗಲ್ಲ ನೆರೊಂದ ತಾಳಜ್ಜಿನ ಬಕ್ಕ ನೆರಪನ್ನ ಸಾಯ್ತು